ನಮಸ್ಕಾರ ಮಾತೆರೆಗ್ಲ ಎಂಚಲರ್ ಇನಿ ನಮ ಸುಲಾಬಡೊಂಜಿ ಬಪ್ಪಂಗಾಯ್ದ ದೋಸೆ ಪರ್ಂದ್ ಬಪ್ಪಂಗಾಯ್ದ ದೋಸೆ ಎಂಚ ಮಲ್ಪುಂಡು ಪಂದ್ ತೂಕ ಒಂದು ಒಂತೆ ನಂಕ್ ಪೆಲಕಾಯ್ದ ದೋಸೆ ಎಂಚ ಉಪ್ಪುಂಡುಲೆ ಅಂಚನೆ ಇಪ್ಪುಂಡು ಟೇಸ್ಟ್ ಮಸ್ತ್ ಶೋಕ ಆಪುಂಡು ಬಲೆ ಎಂಚಾಂಡ ತೂಕ ಎಂಚ ಮಲ್ಪುಂಡು ಪಂದ್ ಮುಲ್ಪ ಒಂಜರೆ ಕಪ್ಪುದಾತ್ ಬೊಳಂತರಿಗೆ ತೊಂದೆ ಒಂಜಿ ಮೂಜಿರ್ದು 4 ಸಲ ಅರ್ಕಂಜಿಗೆತ್ತದು ರಾತ್ರಿ ಇಡೀ ಅತ್ತಂಡ ಒಂಜಿ ಮೂಜಿರ್ದು 4 ಗಂಟೆ ಆಂಡಲ ನೆನೆರೆ ಬುಡೋಡು ನಿನಿತ್ತೊಂಜಿ ಕಡೆಯರೆ ಮಿಕ್ಸಿ ಜಾರು ಪಾಡೊಂದುಲ್ಲೆ ನಿಕ್ 3/4 ಕಪ್ಪುದಾತ್ ಪೆರಿದಿನ ತಾರೆ ಬೊಡ್ಡ ಜಾಸ್ತಿಲ ಪಾಡುನೊಲಿ ಅಂಚನೆ 1/4 ಕಪ್ಪುದಾತ್ ಬೆಲ್ಲ ತೂದು ಪಾಡ್ಲೆ ಬಪ್ಪಂಗಾಯಿಲ ಸ್ವೀಟ್ ಉಪ್ಪುಂಡು ಅಂಚಾದ್ ಇತ್ತೆ ಮುಲ್ಪ ಒಂಜಿ ಹದಾತ ಬಪ್ಪಂಗಾಯಿಲು 1 ಕಪ್ಪುದಾತ್ ಅವು ಕಟ್ ಮಲ್ತದ್ ಪಾಡೊಂದುಲ್ಲೆ ಅಂಚನೆ ರೆಡ್ ಏಲಕ್ಕಿ ನನನಿಕ್ಕು ಒಂತೊಂತೆನೆ ನೀರ್ ಪಾಡ್ದು ಸಣ್ಣ ಕಡೆ ಉನ್ನೋಡು ಆಯ್ನಾತ್ ಬಂದನ್ ದಪ್ಪನೆ ದಿಲ್ಲೆ ಮಸ್ತ್ ನೀರ್ ಪಾಡೊಡ್ಚಿ ಬೊಕ ಬಪ್ಪಂಗಾಯಿಲ ನೀರ್ ಬುಡ್ಪುಡು ಅಂಚಾದ್ ತೂದು ಪಾಡಿ ಅಂಡ್ ತುಲೆ ನಿಂಚ ನೈಸ್ ಕಡೆದು ಕನತೆ ನಿನಿತ ಒಂಜಿ ಬಾಜನಕ್ ಪಾಡೊನುಗ ನಮ್ಮ ಉರ್ದ ದೋಸೆಗೆ ಬಂದ ದಪ್ಪ ದೀಪ ತುಲೆ ಆತೆ ದೀಂಡ ಅಂಟ್ ನನನಿಕ್ಕು ರುಚಿಗೆ ಬೋಡಾಯ್ನಾತ್ ಉಪ್ಪು ಸೇರ್ಸವನುಡು ಉಪ್ಪು ಪಾಡಿ ಬೊಕ್ಕ ಅವರ ಸರೀಟ್ ಕಲಡ ಉನ್ಲೆ ಮುಲ್ಪ ಕಾವಲಿ ಬೆಚ್ಚ ಮಲ್ಪರೆ ದಿತ್ತೆ ಕಾವಲಿ ಬೆಚ್ಚ ಇವಾಗ ಒಂಜಿ ಚೂರು ಎಣ್ಣೆ ಪೂಜೊಂದುಲ್ಲೆ ನಾನು ಒಂತೆ ಬಂದಾಗೆತ್ತದು ಒಂಜಿ ಚೂರು ಸ್ಪ್ರೆಡ್ ಮಲ್ತಂಡೆ ಯಾವು ಬೊಕ ಕಾವಲಿ ಲಂಚನೆ ಮಸ್ತ್ ಬೆಚ್ಚಲಾಯರೆ ಬಲ್ಲಿ ದೋಸೆ ಮೈಪೆರೆ ನಂಗೆ ಬಂಗಾಪುಡು ಇತ್ತೆಂದಿನ ಕವರ್ ಮಲ್ತದು ಒಂಜಿ ಅರ್ಧ ನಿಮಿಷ ಬೇಯರೆ ಬುಡ್ಕ ಒಂಜಿ ಸೈಡ್ ಬೇಯ್ತುಂಡು ನಾನು ನಿನ್ನ ಮಗತು ಪಾಡ್ದು ನಾನು ಸೈಡ್ಲ ಕಾಯಂಡ ಅಂಡ್ ಬೊಕ ಐನಾತ್ ಗ್ಯಾಸನ್ ಮೆಲ್ಲದಿಲ್ಲೆ ಬೆಲ್ಲ ಪಾಡ್ದುಂಡತೆ ಅಂಚದು ಪಕ್ಕ ಕಣಚದು ಪೋಪುಂಡು ಯಾವಿತ್ತೆ ಒಂದು ತೆಪ್ಪುಗ ನನ್ನ ಕುಡೊಂಜಿ ದೋಸೆ ಮೈಪುನ ದುಂಬು ಕಾವಲಿರಂತ ಚೌಲಿ ಮಲ್ಪುಡು ಐಕ್ಕೋಸ್ಕರ ಏನು ಒಂಜಿ ಚೂರು ನೀರ್ ಪಾಡ್ದು ಎಡ್ಡೆ ಕುಂಟುಡು ಒಚ್ಚೊಂದುಲ್ಲೆ ನೆನ್ನು ನಮ್ಮ ಪ್ರತಿ ದೋಸೆ ಮಲ್ಪುನ ದುಂಬು ಮಲ್ಪುಡು ಈಜಿನ ದೋಸೆ ಮೈಪೆರಂತೆ ಬಂಗಾಪುಂಡು ತೂಲಿ ಏತು ಶೋಕು ಹೋಳಿಗೆ ಲೆಕ್ಕ ಕಲರ್ ಬೈತುಂಡು ಅಂಚನೆ ಈ ದೋಸೆಗೆ ನಂಗೆ ಸೈಡ್ಗೆ ದಾಲ ಬೋರ್ಡ್ ಪಂದಿಜ್ಜಿ ಚೀಪೆ ದೋಸೆ ಬೊಕೊಂತೆ ನಮ್ಮ ಪೆಲಕಾಯ್ದ ದೋಸೆ ತಿಂದಿ ಲೆಕ್ಕ ಆಪುಂಡು ಸರಿ ಅಂಚಾಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋ ಗೊಂಚಿ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಬಾಯ್